ನಮಸ್ಕಾರ ಮಾತೆರೆಗ್ಲ ಜಪಾನ್ ದಿತ್ತೆ ಸಮ್ಮರ್ ಸೀಸನ್ ಪೀಕ್ ಸಮ್ಮರ್ ಮೂಲು ಟೆಂಪರೇಚರ್ ಬತ್ತದು 35 ಹಿಡಿದು 40 ಡಿಗ್ರಿ ಮುಟ್ಟ ಉಪ್ಪಡು. ಸೊ ಮುಲ್ಪದ ಜನಕ್ಕೂ ಸಮ್ಮರ್ಗೆ ಕೆಲವೊಂದು ಪ್ರಾಡಕ್ಟ್ಸ್ ಯೂಸ್ ಮಲ್ಪುವೆರು ಅವು ದಾದ ಪಂದ್ಯ ನೀನಿ ಕಲೆ ತೋಚ್ಪಾವೆ. ಮುಲ್ಪ ಸಮ್ಮರ್ ಡಿ ನೆಕ್ ಬ್ಯಾಂಡ್ ಪೂರ ಮಸ್ತ್ ಪಾಪ್ಯುಲರ್ ದಾಲೆಜ್ಜಿ ಜಸ್ಟ್ ಫ್ರೀಸರ್ಡ್ ಇದು ಇಂಚ ನೆಕ್ಗೆ ಪಾಡೋನು ನಮ್ಮನ್ ಕೂಲ್ ದೀಪುಡು ಒಂದು ಡಿಫ್ರೆಂಟ್ ಸೈಜ್ ತಿಕ್ಕುಡು ಜೋಕುಲ್ನೆಲ್ಲ ತಿಕ್ಕುಡು ಅಂಚನೆ ಒಂದು ನನಂಜಿ ರೀತಿದ ನೆಕ್ ಬ್ಯಾಂಡ್ ಉನ್ನೆ ತುಲೈ ಕೋಲ್ಡ್ ವಾಟರ್ ಪಾಡ್ದು ನೆಕ್ಗೆ ಪಾಡೋನು ಉಂದುಲಾತೆ ಕೂಲ್ ದೀಪುಡು ಉಂದಿತ್ತೆ ತುಯರೆ ಹೆಡ್ಫೋನ್ಸ್ ಲಕ ತೋಜೊಂದುಂಡು ಬಟ್ ಒಂದು ಫ್ಯಾನ್ ಒಂದೆಟು ಜೋರಾದ ಗಾಳಿ ಬರ್ಪುಡು ಉನ್ನೊಂದು ಖಾಲಿ ನೆಕ್ಗೆ ಪಾಡೊಂಡಾಂಡು ಅಂಚನೆ ಕೂಲಿಂಗ್ ಟವಲ್ಸ್ ಲ ತಿಕ್ಕುಡು ಬೊಕ ಮೂಲು ಡಿಫ್ರೆಂಟ್ ವೆರೈಟಿ ಫ್ಯಾನ್ಸ್ ಲ ತಿಕ್ಕುಡು ಲೈಕ್ ಸ್ಮಾಲ್ ಫ್ಯಾನ್ ಕೈಟ್ ಪತೊನ್ನ ಅಂಬ್ರೆಲ್ಲಾ ಫಿಕ್ಸ್ ಮಲ್ಪುನ ಇಂಚಿನ ಪುರ ತಿಕ್ಕುಡು ಒಂದು ಕೂಲಿಂಗ್ ಮ್ಯಾಟ್ ನೈಟ್ ಜೆಪ್ಪುನಗ ಬ್ಲಾಂಕೆಟ್ ತೌಲೈ ಪಾಡ್ದು ಜೆಪ್ಪುನು ಅಂಚನೆ ಕೂಲಿಂಗ್ ಪಿಲ್ಲೋಲ ತಿಕ್ಕುಡು ಬೊಕ ಡಿಫ್ರೆಂಟ್ ಟೈಪ್ಸ್ ಆಫ್ ಕೂಲಿಂಗ್ ಸ್ಪ್ರೇ ತಿಕ್ಕುಂಡು ಮೂಲು ಅಂಚನೆ ಕೂಲಿಂಗ್ ಐ ಮಾಸ್ಕ್ ಆದುಪ್ಪು ಕೂಲಿಂಗ್ ಬ್ಯಾಂಡ್ ಇಂಚಿನ ಪುರ ಜಾಸ್ತಿ ಆದ ಸಮ್ಮರ್ಡ್ ಯೂಸ್ ಮಲ್ಪುವೆರ್ ಮುಲ್ಪದ